ನಮಸ್ಕಾರ, ನವೀನ್ ಪಟೇಲ್ ನಿಖಿಲ್ ದಿನ ಕುಸಲ್ದರಸೆ ಬರಂಜಿ ಖುಷಿತ ವಿಷಯ. ಕೊರೋಮಾ ಸಿನಿಮಾ ರಿಲೀಸ್ ಆಯರುಂಡು ಅಡ್ಯಾರ್ ಮಾಧವ್ ನಾಯ್ಕರ್ ಪ್ರೆಸೆನ್ಸ್ ಮಂತಿನ, ಈಶ್ವರ್ದಾಸ್ ಶೆಟ್ಟಿ ಬೊಕ್ಕ ರಾಜು ಶೆರ್ರೈ ನಿರ್ಮಾಣ ಮಲ್ತಿನ ಎನ್ನ ಆತ್ಮೀಯರೆಂಚಿನ ಶಿವದಾಸ್ ಶೆಟ್ಟಿ ಚಿತ್ರಕಥೆ ಬರೆದ ನಿರ್ದೇಶನ ಮಂತಿನ ಕೊರೋಮಾ ಸಿನಿಮಾ ಭಾರಿ ಶೋಕುಂಡು. ಇತ್ತದ ಸಿನಿಮಾದ ಕಂಟೆಂಟ್ ಬೇತೆ, ಒಂಜಿ ದುಮ್ಮದ ಸಿನಿಮಾದ ಒಂಜಿ ಕಂಟೆಂಟ್ ಬೇತೆ, ಅಂಚನೆ ದುಮ್ಮದ ಕಥೆದ ಕಂಟೆಂಟ್ ಬೇತೆ. ಅವು ನಿತ್ಯದ ಸ್ಟೈಲ್ಗೆ ಮಲ್ತದ್ದು ದುಮ್ಮದ ಆ ನಮ್ಮ ನೈಜವಾಯಿನ ಘಟನೆಯನ್ನು ಇತ್ತದ ರೂಪಕ್ಕೆ ಅಂತದ್ದು ಭಾರಿ ಪೊರ್ಲು ಒಂಜಿ ಚಿತ್ರಣ ಮಂದಿರು ಕೊರೋಮಾ. ಯಾಂತುಯೆ ಮಾತೆರ್ಲೈಟೆಡ್ ಆ್ಯಕ್ಟಿಂಗ್ ಮಂದಿರು ಆಯ್ತಾ, ಫೋಟೋಗ್ರಫಿ ಆವಡು ಆಯ್ತಾ, ದುಂಬುದ ಒಂಜಿ ಸಾಂಪ್ರದಾಯ, ಒಂಜಿ ದುಂಬುದ ಗುತ್ತುದಿಲ್ಲದ ಆ ಸಂಬಂಧ, ತೀರ್ಥಜಾದ್ದಕ್ಲೆಲ್ಲ ಮಿತ್ತಜಾದ್ದಕ್ಲೆ ಈತಿನೊಂಜಿ ಸಂಬಂಧ ಏನು ಭಾರೀ ಪೊರ್ಲುಡು ಒಂಜಿ ಮುಡೆತೀರು ಭಾರಿ ಶೋಕುದ ಸಿನಿಮಾ ರಿಲೀಸ್ ಆವೊಂದುಂಡು. ಎಂಕುಲ್ಲ ಮಾತ ತೂಯರ ಬರೋದಿಲ್ಲ, ಹೊರ ತೂತ ಕುಡರ ತೂಪ ನಿಕುಲ ತೂಲೆ. ನಮಸ್ಕಾರ.